ಜೀವೋಡು ಸಂಕಟ ಮಾರ್ಕ ಇತ್ತಿನಲ್ಲ ಪಾಪ ಬಚ್ಚಿದ್ ಕ್ರಿಯೇಟ್ ಹೋಗುದೀರ್ ಅರೆಗೊಂಜಿ ಬೃಹತ್ ಮೊತ್ತನ ಕೊರೋಡು ಬಂಡದಕ್ಕೆ ಏನೊಂದುಲ್ಲೆ ಇದೀಗ ಬೃಹತ್ ಮೊತ್ತ ಸಿಗುದನತ್ತಿ ಇಂದೆತ್ತ ಕುಸಿಟ್ಟು ಇರು ಜನಕ್ಲಿಗೆ ದಾದ ಪನೋಡು ಬಂಡದು ಯೋಚನೆ ಮಂತೊಂದುಲ್ಲಾರ ನಿಖಿಲ್ನ ಕರ್ಮ ಮಾರೆ ನಿಖಿಲೇನ ಖಾಲಿ 1,000 ರೂಪಾಯಿ ಕೊಡ್ತಾರತ್ತೆ 2,000 ಕೊಡ್ತುಂಡ ಇಂಕ ವಾರನಾಗ ಪಂಡದ ಕಾಸು ಕಟ್ಟಾರಂಡಲ್ಲ ಆತು ಆತ ನಾನೇನೈಕ್ ಕೈ ಹಿಡ್ದೆ ಕಾಸು ಬರ್ದು ಕೊರೋಡತ್ತೆ ನಾನು ಕರ್ಮ 1,000 ಇಜ್ಜಾಂಡಿ ಬಕ್ಯಾನ್ ಲಾಕ್ಟಿಪ್ ಮಾಲ್ತದ ಕಾಸು ಕೊರ್ನಿ ಗೊತ್ತುಂಡ ಒರಿ ಮಗೆ ಕೊರ್ಪುಜಿ ಫಸ್ಟ್ ಕೊರ್ಪೇರ್ ಪ್ಯಾನ್ ಪಿನ್ ಬಕ್ಕೆ ಏರ್ಲ ಕೊರ್ಪುಜಿ ಬಕ್ಯಾನ್ ಕೈ ಹಿಡ್ದು ಕೊರ್ನಿ ಅವು ಪೂರ ಸೈಯಾಡು ಮುರನಿ 30 ಬಾಲ್ಡ್ ಐವ ಹಾಕ್ಯಾರತ್ತ ಐತ ಬಗ್ಗೆ ದಾದ ಪನೋಡುದುಲ್ಲಾರ ಅವು ಏನು 30 ಬಾಲ್ಡ್ ಐವ ಹಾಕದಿನ ಅತ್ತವು ಎನ್ನ 20 ಬಾಲ್ ಅನ್ನಗನಿ ಐವ ಆತನು ಕಂಡ್ರಾ ಕುಟ್ಟಿಲು 10 ಬಾಲ್ನು ರೀಪ್ಲೇನು ಸೇರ್ಪದೀನಿ ಅಂಚವು 30 ಬಾಲ್ ಆಯ್ನಿ ಐದು ದುಂಬುದ ಮ್ಯಾಚ್ ಡೀರು ಫಸ್ಟ್ ಬಾಲ್ಡ್ ಔಟ್ ಆತಾರತ್ತ ಐತ ಬಗ್ಗೆ ದಾದ ಪನೋಡುದುಲ್ಲಾರ ಅವು ಹಾಕ್ಲನ ಡೋಂಗಿ ಮಾರಿ ಹಾಕ್ಲೇನ ಫಸ್ಟ್ ಬಾಲ್ ಏಪಲ್ಲ ಟ್ರಯಲ್ ವಾಡೋಡು ಅವು ಮಕ್ಳು ಫಸ್ಟ್ ಬಾಲ್ ಸೀರಿಯಸ್ ಆದ್ಯ ತೊಂದು ಇಂಕ ಔಟ್ ಕೊರ್ನಿ ಯಾನ್ ಟ್ರಯಲ್ ವಂಡದು ಗೊಬ್ಬರ ಓದ್ತೀನಿ ಕರ್ಮ ಏರೇ ಗೊತ್ತವು ರಿಯಲ್ ವಂಡದು ಬೊಕೈರು ಟೀ ಬ್ರೇಕ್ಗೆ ಆತು ಬರ್ತು ಟೈಮ್ ದೇ ತೊಂಡರತ್ತ ಅವು ಕುಳ್ಳುದಲ್ಲಿ ಹಾಕಿದು ರೌದಾಯ ಆತು ಬರ್ತು ಇರು ಟೈಮ್ ದೇ ತೊಂದು ನಿಂದಿಂಕ್ಲೆ ಅಂದಾಜು ಆತು ಜವು ಆಕಲ್ ನೆಂಚಿನ ಕರ್ಮದ ಟೀ ಬ್ರೇಕ್ ಮಾರೆ ಖಾಲಿ ಕನ್ನ ಚಾಲ ತುಕುಡಿಲ ಕೊರಪಿನ ಒಂಜಿ ಟೀ ಬ್ರೇಕ ಏನು ಬಕಡೆ ಕುಕ್ಕುದ ಜ್ಯೂಸ್ ಇತ್ತು ನಿನ್ನ ದೋಸ್ತಿತ್ತು ಐನು ಪಾಡ್ದ ಸುಧಾರ್ತೀನಿ ಕರ್ಮದ ಮತ ಬೊಕ ಕಡೆಕ ಅದೊಂಜಿ ಪಾತೆರ ಇರು ನೆಕ್ಸ್ಟ್ ದ ಮ್ಯಾಚಿಗೆ ವಾನಮ್ನೆದ ಪ್ರಾಕ್ಟೀಸ್ ಮಂತೊಂದುಲ್ಲಾರಂದು ಒಂಜಿ ಕೇನುಲ್ಯ ನೆಕ್ಸ್ಟ್ ದ ಮ್ಯಾಚಿಗೆ ಇಂಕ ಆಪುಜಿ ಬೇರೆ ಇಂಕೊಂಚೂರು ಸಮಸ್ಯೆ ಉಂಡು ತಿಗಲೆ ಬೇನೆ ಗ್ಯಾಸ್ಟಿಕ್ ಬುರುಂಡು ಅಂಚ ಇಂಕ ಗೊಬ್ಬರ ಆವೊಂದಿಜ್ಜಿ ಇಂಕ ಶೀತ ಆದಿತ್ತು ಏನು ಶೀತ ಫುಲ್ಲು ಕಂಗಲಾದಿತ್ತೆ ಇಂಕ ಖಾಲಿ ಶೀತ ಮಾತ್ರ ಎನ್ನ ಮೂಕುಲ ಕಟ್ಟದಿತ್ತು ಏನಕ್ಕೆ ದಾಲ್ಟ ಮನ್ಪುಂಡು ಪಂಡದ ಆಲೋಚನೆ ಮಲ್ತೆ ಮಾತ್ರೆ ತೆತ್ತೊಂಡೆ ಸಿರಪು ತೆತ್ತೊಂಡೆ ಇಂಕೊ ಇಟ್ಲ ಶೀತ ಕಮ್ಮಿ ಆಪಿನ ತೋಜಿ ನಿಕ್ಕ ದಾಯ್ತ ಮನ್ಪುಂಡು ಪಂಡದ ಆಲೋಚನೆ ಮಂತೋದಿ ಪುನಗ ಸೀದ ವೈನ್ ಶಾಪ್ಗೆ ಹೋದು ಮೂಜಿ ಪೆಗ್ಗು ಕೋಡಿಸರಂಪಾಡಿ ಮೂಜಿ ಪೆಗ್ ರಡ್ಡು ಸಲ ಕಕ್ಕದೆ ನಿಕ್ಕು ನೆಂಪುದಿಲ್ಲಿ ರಡ್ಡು ಸಲ ಕಕ್ಕದೆ ರಡ್ಡು ಸಲ ಬಕ್ಕಿಂಗ ಸೀತೆಜ್ಜಿ ಬಕ್ಕಿಂಗ ಸೀತ ಬತ್ತಜ್ಜಿ ರಡ್ಡು ಸಲ ಕಕ್ಕಿನಿರೋದಕ್ಕೆ ಹಿಂಗೆ ಸೀತ ಬತ್ತಜ್ಜಿ ಯಾನ್ ಪಾಡ್ತಿನ ರಮ್ಮು ಕಕ್ಕನಾಗ ಶೀತಲೈತೊಟ್ಟಿಗೆ ಪೋತುಮು ಮಾತ್ರೆ ಸಿರಪುಡು ಉಸರ ಒಂದು ಇಂಕ 110 ರೂಪಾಯಿದ ಕೋಟಿ ರಮ್ಮುಡು ಉಸರ ಅಂದು ಇಂಕ ಈ ಪುರ್ತುಡು ಹಿರಿಯಕ್ಕಲು ಪಂಡೊಂಜಿ ಪಾತ್ರೆ ಇಂಕ ನೆಂಪು ದಾದವು ಸರ್ವರೋಗಕ್ಕೂ ಸಾರಾಯಿ ಮದ್ದು ಬಂಡದು ಹಿರಿಯಕ್ಕಲು ಬಂದಿತ್ತೀರ ಅವು ಇಂಕ ನೆಂಪಂಡು ಶೀತ ಉಸರೇನ ಖುಷಿಟಿ ಅನ್ನೊಂಜಿ ಪಾತೆರ ಪಂಡೊಂದಿಲ್ಲ ಎನ್ನಲೆ ಕೊಡು ಒಂಜಿ ಪಾತೆರ ಥ್ಯಾಂಕ್ ಯು ಕೋಡಿಸ್ ರಮ್ಮು